ಹಲೋ, ಏರ್ ಬಲ್ಲೆಣ್ಣ? ಕೇಶವಣ್ಣೇನಾ? ಹಾಂ, ಪಲ್ಲೆ ಕೇಶವಣ್ಣ. ಹಾಂ, thank you. ಏರ್ ಬನ್ನಿ ನೀನು ಬರ್ತದೆ ಅಂದು. ಓ, ಕುಸುಮ ಅಂಡಲ್ಲ? ಅವ ಎಂಗ ಕಾಡೆ ಕಾಲ್ ಮೇಲೆ ತಿತ್ತಲ್ಲ ವಿಷ್ಣ ಮಲ್ತಲ್ಲಿ ಅಂದ ಅಂದು. ಎಂಚ ಪಾರ್ಟಿ? ಪಾರ್ಟಿ ಬಿಜೆಪಿ. ಓಹೋ, ಆ ಟೀ ಪಾರ್ಟಿಯಾ? ಕೊರ್ಕ ಮೇರೆ, ಇರಗೊಂಜಿ ಕೊರನ ಪಾರ್ಟಿ ಉಂಡ. ಸರಿ, ಬಯ್ಯದಕ್ಕೆ ಬಯ್ಯ ಕೊರ್ಕ ಬಯ್ಯ. ಸರಿ ಮೇರೆ, ಸರಿ ಸರಿ. ಎಂಚಿ ಶಾವ್ ಮಾರೆ, ಇತ್ತದ ಕಾಲೋಡು ಒಂಜಿ ಬರ್ತ್ಡೇ ಅಂದ ಬಣಿಯರ ಗೊತ್ತಿಜಿ ಅಥವಾ ಪಾರ್ಟಿಗೆ ನಾನು ಮೊಕುಲ್ನ. ಒಂಜಿ ಇಲ್ಲು ಕಟ್ಟದು ಪಾರ್ಟಿ, ಒಂಜಿ ಮದಿ ಒಂಜಿ ಪಾರ್ಟಿ ಸೈಯಾಡೆ, ಒಂಜಿ ಮೊಬೈಲ್ ತೊಂಡಲ ಪಾರ್ಟಿ ಬಂದ್ಭೇ. ನಾನ ನಾನ ಒಂಜಿ ಪೊಸತ್ ಚಡ್ಡಿದೆ ತೊಂಡಲ ಪಾರ್ಟಿಗೆ ಏನು ಇರದ ಸನ್ನಿ ಮೇಲ್ದಿನ ಎಡ್ಡೆ ಬೇಲೆ ಬೋನಾಗ ಈ ಜನದಾಯ ಬತ್ತ ಸೈತಿನ ಮಾರೆ. ನಾನು ಏರ್ ಪಾತೆ ಮಂಡೆ ಸಮಜ್ಜನ ಒಂಜಿ ಓಲ್ ಎಂಚೆ ಪೂರ್ಣ ಓದಿಜಿ ಬಾಸಿ ಜನ. ಲೇ ಓ ಅಮ್ಮಣ್ಣ. ವಾ. ನೆರ್ಪುಣಿಯರಿಗೆ? ನಾಯಿಗೆ. ನಾಯಿಗಿದೆ ನೆರ್ಪುಣಿ? ಪಡ್ಕೆ ಐತೀನಿ. ನಾಯಿ ಪಡಿಕೆ ಆಯ್ತು ನೆರೋಡ. ಪಡ್ಕೆ ಐತೀನಿ ಓಲು. ಓಲು? ಎನ್ನ ಮೇಲ್ಗತ್ತ. ಪಕ್ಕ ಓಲೋಲ್ ಜೆತ್ತಿನ ಇಶೇನೆ ಅವನ್ ಸಾವ್. ಆ ದಾನೆ ಬೆ ಪರಕ್ಕೆ. ಏರಿ ಪರಕೇರಿ. ಈ. ಅವೆಂಚ ಪರಕೆ? ನಮ್ಮೆ ನಿನ್ನ ಅಪ್ಪ ಅಮ್ಮಗ ಜೋಕುಲಿತ್ತು ನಮ್ಮೆ. ಇಜ್ಜಿ. ಪರಕೆ ಬಂದಿಟ್ಟದಿ ಪುಟ್ಟಿನಿ ಪರಕೆ ನಿಲ್ಲಿತ್ತೀನಿ. ಲೇ ಅಮ್ಮಣ್ಣ, ಇರು ಒಟ್ರಾಸಿ ನಾನು ಪರಕೆ ಗಿರಕೆ ಅಂದ್ಲ ಪೆರ ಬಲ್ಲಿ. ದಾನೆ? ಎನ್ನ ಜೋಸಿನಕುಲ್ ಬರೋ ವಿನಿತೇರ್ನಕುಲ್ ಎನ್ನ ಜೋಸಿನಕುಲ್ ಮೀನ ಕೆಬಿ ಕೊರಿ ಎನ್ನ ಕಂಚನ ಪನ್ಪೇರು. ಆ ನೀ ಕೈಗೆ ಬೆಚ್ಚ ನೋಡು. ಅಣ್ಣಂದು. ನಮ್ಮೆ. ಆ. ಪರಕೆದು ಪುಟ್ಟಿನ ಪರಕೆಂದು ಬಂದ ಬೊಗಿನ ತೊರಕೆಂದು ಬಂದಿರ. ಲೇ ಅಮ್ಮಣ್ಣ, ಯಾನ್ ಏರ್? ಏನು? ರೈಸ್ ಮಿಲ್ ರಮೇಶ್. ಹಾ ಹಾ ಹಾ. ಊಡು ರಡ್ಡು ರೈಸ್ ಮಿಲ್ ಉಂಡು. ಎಡ್ಡ ಮರ್ಯಾದಿಲ ಉಂಡು. ಆ ಮಿಲ್ಲಿಗೆ. ಚೆಕ್ ಮಿಲ್ಗತ್ತಿ ಎಂಕ್. ನಿಕ್ ಮಿಲ್ಲಿಗಿಜ್ಜಿ. ಚೆಕ್ ಒಂಜಿ ಪೆದ್ದು ಸುಂದು ಗೊತ್ತಾ? ಮಿಲ್ಲುಗುಲುಂಡು ಮೇರೆ, ಎಂಕುಲುಂಡು. ಹಾ, ಹಾ. ಒಟ್ರಾಸಿ ಪಾತೇರ್ನದು ಗೊತ್ತಾ? ಅಂದ. ಅಮ್ಮಣ್ಣ. ಓ. ಪಂಡಿಲಕ ഞാൻ ಭಾರಿ ಖುಷಿಟಿಲ್ಲೆ. ತಾನಿಮೆ. ಎನ್ನ ಅಮ್ಮೆರು ತೀರ್ಬೇರ. ತೀರ್ಕೊಂಡೆ ಒಂಜಿ ಖುಷಿಟ್ ಪೋಯ್ನೆ ತೀರ್ಪೋಯ್ನೆ ಅತ್ತೆ. ಹೋಗ. ಎನ್ನ ಅಮ್ಮೆರ್ ನಿಲ್ಲ ಒಂಜೇ ಒಂಜಿ ಚೊರೆ. ದಾದಗೆ ಮೇ. ಹಾ? ದಾದಗೆ. ಮದಿಮೆ ಹುಡುಗಿ. ಎಂಚ? ಮದಿಮೆ ಹುಡುಗಿ. ವಾನಮ್ನದ ಕಾಲ ಬತ್ತಿನಪ್ಪ. ಅದೇ. ಕಲ್ಲ ಗುಂಡದಲ್ಲ ಗೀತ ಮಲ್ಲ ಮಗೆಲ್ಲ ಅದನ್ನ ಕುಡುಂಜಿ ಮದ್ನಾರು. ಓ ಬೆದ್ದುಸು, ಮದಿಮೆಯರಿಗೆ. ನಿನ್ನ ಅಮ್ಮೆರೆ. ಮದಿಮೆ ಎಂಕ್. ನಾ ನಿಕ್ಕ. ಅಂಚ ಅಮ್ಮೆರ್ ಬಂದಿರ ಒಂಜಿ ಮದಿಮೆ ಉಂಡು. ಹಾ ಹಾ. ಅಂಚ ನಮ್ಮ ಪೊಣ್ಣು ತೀರ್ ನಮ್ಮ ಬ್ರೋಕರ್ ದಾಮಣ್ಣಡ ಬಂತೀರಿ. ಏನು? ಬ್ರೋಕರ್ ದಾಮಣ್ಣಡ. ನಮ್ಮ ದಾಮು. ಅಂದು. ನಿಕ್ಕ ಪೊಣ್ಣು ಸಟ್ಟ ಇಲ್ಲ ಕಣಮೆ. ಹೌದೇ? ಆಯ್ ಪೊಣ್ಣು ಸಟ್ಟೋಲ್ ಬಂದು ಪನ್ಪುಂಡು ಮಾತ್ರ. ಬೊಕ? ಸಟ್ಟಾಪುಜಿ. ಇತ್ತ ಒಂಜಿಲ ಸಟ್ಟಾತಿಜ? ಸಟ್ಟಾತಿಜಿ. ಬೊಕ? ಪೆಟ್ಟಾತಿಜಿ. ಲೇ ಓ ಅಮ್ಮಣ್ಣ, ಇರೇ ಭರ್ತ ದಾದ ಬಗುಲುಡುಂದಿರ ಅರ್ಥ ಜೌ ಸಯ್ಯಡು ದಾಮನ್ ಎಂಕ್ ಪೊಣ್ಣು ತೂಪೆ ಪಂತೇನೆ ಕರ್ನಮಿತ್ತು ನಂಬಿಕೆ ಉಂಡು. ಆವ್. ಗೊತ್ತಾಂಡದ? ನಾನು ಹೆಂಗಿದ್ದೇನೆ? ಹಾ, ಪಂಡಿಲಕ ಕುಡಂಜಿ ಖುಷಿತ ವಿಷಯ ಉಂಡಿ. ದಾದಮೆ. ಇನ್ನೇನ ಬರ್ತಡೆ. ಪಂಡ? ಪುಟ್ಟು ಪರ್ಬ. ಇದು. ಅದೇ. ಪೊಟ್ಟು ಬರ್ಬ. ಒಂಜಿ ದಾಯಂಚ ಸೈಪರ್ ಮಾರೆ, ಪೊಟ್ಟು ಪರ್ಬತ್ತು ಪುಟ್ಟು ಪರ್ಬ. ಹಾ. ದಾದಾ? ಕೃಷ್ಣ ಜನ್ಮಾಷ್ಟಮಿ. ಅತ್ತೆ. ಬೊಕ? ಚೌಟಿ ಮಂಡೆ ಸಾರಿದ್ದ ನಿಂಚಿನೆ. ಪುಟ್ಟು ಪರ್ಬ ಪಂಡೆ ಎನ್ನ ಪುಟ್ಟು ದಿನ ದಿನ. ಹಾ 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 ಹಾ. ಗೊತ್ತಾಂಡ? ಗೊತ್ತಾಂಡ್, ಗೊತ್ತಾಂಡ್. ಎನ್ನ ಇನಿ ಪುಟ್ಟು ದಿನ ದಿನ. ಹಾ. ಅಂಚ ಮೇರೆ ಯಾನ್ ಬಾರಿ ಮಲ್ಲ ಇನ್ನೊಂದು ಪಾರ್ಟಿ ದೀತೆ. ಬೋಲ. ಪಾರ್ಟಿ ದೀತೆ ಇನಿ ಬಾರಿ ಮಲ್ಲ. ಇದು ನಿನ್ನ ಪಾರ್ಟಿ ಒಲ್ಮೆ. ಹವನ್ ಐಲ್ಯಾಂಡ್. ಬೋಲ. ಐಲ್ಯಾಂಡ್ ಇಡಿಯೇ. ಅತ್ತಿಮೆ. ಹಾ. ಈ ಬರ್ತ್ಡೇ ಪಾರ್ಟಿ ಆತು ದೂರದಿಂದ ಎಂಗ್ಲು ಬರ್ಪುನೆ ಎಂಚಂಬ? ದೂರ ಒಲ್ಲಿ? ಇಂಗ್ಲೆಂಡ್. ಇಂಗ್ಲೆಂಡ್ ರತ್ತು ಮಾರ. ಬೊಕ? ಅವನ ಐಲ್ಯಾಂಡ್. ಅವಲ್ಮೆ. ಕುಡ್ಲಡತಿ. ಕುಡ್ಲಾಡಿ. ಹಾ. ನಮ್ಮೆ. ಹಾ. ಯಾನ್ ಈತು ವರ್ಷ ಕುಡ್ಲಾಡಿ ಉಳ್ಳೆ ಮಾರ. ಹಾ. ಎಂಕು ಗೊತ್ತಿದ್ದಾನೆ ಜಾಗ ಉಂಬೆ. ದಾದ ಪನ್ಪರಮ್ಮಣ್ಣ, ಬಾರಿ ಶೋಕು ಜಾಗ ಕುಡ್ಲಡುಪ್ಪುನಿ. ಹಾ. ನಮ್ಮ ಯಾನ್ ದುಂಬು ತೂದಿಜ್ಜಂಡಿ ಅವ್ಲು ಜಾಗ ಉಂಡು ಬಂಡಿದ ಅಂಚಿನ. ಅಂದ. ನಮಕ್ ವಿ4 ನ್ಯೂಸ್ ಚಾನಲ್ ದಾಗ ತೊಚ್ಪಾಯಿರಿ ಬಾರಿ ಶೋಕದ ಜಾಗ ಮೇರೆ. ಇರೋ ವಿಷಯ ಗೊತ್ತುಂಡ? ಎಂಚ? ಅಡೆ ಪೋಡಂಡ ಸುತ್ತಲ ನೀರು, ನಡ್ಪೊಂದ್ ದೀಪ. ಎಂಚ? ಸುತ್ತಲ ನೀರು, ನಡ್ಪೊಂದ್ ದೀಪ. ಅತ್ತುಮೆ. ಹಾ. ಸುತ್ತಲ ನೀರಿಪುನಗ ಹಾ. ನಡುಟು ದೀಪದ ಯಾರು ಓದ್ತೀನಿ ಮೇ. ಇರ್ರಮ್ಮಿ, ಮಂಡೆ ಸರಿಜನ್ನ ದೀಪ ಮೇರೆ, ದೀಪತ್ತು ದೀಪ. ಬಂದ. ಪ್ರಶಾಂತವಾದ ಜಾಗ. ಹಾ ಅತ್ತೆ. ದಾದೆ? ಪ್ರಶಾಂತ ಜಾಗ. ಚೆಕ್ ಏರಿ ನಮ್ಮೆ ಪ್ರಶಾಂತೇರಿ ಪ್ರಶಾಂತವಾಯಿನ ಜಾಗ ಪಂಡು ಒಂಜಿ ಪಾರ್ಟಿ ಮಲ್ಪುನಂಚಿನ ಜಾಗ. ಅಂದ. ಹಾ. ಅವ ಅಂದ್ವೆ. ಹಾ. ಅದೇ ಏತ್ ನಂಬರ್ದ ಬಸ್ ಹೋಗ್ಕೊಂಡು? ಮಂಡೆ ಸರಿಜು ಮಾರೇ ರೇ. ನಾನೇ? ಅಡೆ ಬಸ್ ಬಿಡು ಬಾರಬ್ಜಿ. ಮಗ. ಅಡೆ ಬೋಟ್ ಬೋಡು. ಹಾ. ಒಯ್ಟ್? ತೋಟಡು ಬೋಡು. ಚೆಕ್ ತೋಟೋಡಿ ಎಂಚಿನ ಮರೆ. ಅರೆಂಜ ಬಜ್ಜೆ ಬೆಜ್ಜೆರ ಪೋಪುನಿ ತೋಟದತ್ತೆ ದೋಣಿ ಡೈಕೆ ಜನ ಪನ್ಪೆರತ್ತ ದೋಣಿ ಬೋಡು. ಆ ಓಡ ಓಡ. ಓಡೋಡ್ ಬೋಡು. ಹಾ ಹಾ. ಅಂಚ ಅವಳು ಬಾರಿ ಮಲ್ಲ ಪಾರ್ಟಿ ಮೇರೆ. ಅಂದ. ಅಂಚ ಎನ್ನ ಫ್ರೆಂಡ್ ನಕುಲಿಜ್ಜೆ. ಅಡೆ ಬೈದರು ಬಾರಿ ಮಲ್ಲ ಒಂಜಿ ಕೇಕ್ ಕೊನೈದಿನಿ ಅಡೆಗ್. ಅಂದಾಮೆ. ದಾದ ಪನ್ಪರ ಅಮ್ಮಣ್ಣ. ಕೇಕ್ ಏತ್ ಮಲ್ಲ ಗೊತ್ತುಂಡ? ಏತ್ ಮಲ್ಲಮೆ? ಈತ್ ಮಲ್ಲ ಅಮ್ಮಣ್ಣ. ಅವ್ವ. ಹೌದಾ, ಅದೇ ಒಂಜಿ ಸೌಂಡ್ ಆಯ್ನಿ. ಕೇಕ್ ಅಂತ ಸುದ್ದಾನ್ಮೆ. ಹೌದೇ? ಅವು ತಾಗನ್ನ ಕೊಡಿ ತಾಗಿ. ಲೇ ಅಮ್ಮಣ್ಣ, ಒಟ್ರಾಸಿ ಪಾತೇರಿನ ಅತ್ತು ಯಾನ್ ಇನ್ನು ಬಡ್ಡೆ ಬಾಯ್. ಹಾ ಹಾ ಹಾ. ಗೊತ್ತಾಣತ ಅಮ್ಮಣ್ಣ, ಅಂಚ ಯಾನ್ ಬಾರಿ ಮಲ್ಲ ಬರ್ತಡೆ ದೀತೆ. ಎಂಗ್ಲ ಬರ್ತಡೆದ ಕ್ರಮ ಗೊತ್ತುಂಡ ಇರೆಗ್? ಎಂಚಮ್ಮೆ? ಎಂಜ ಗೊತ್ತುಂಡೆ? ಈತ ಮಲ್ಲ ಕೇಕ್ ದೀದುಪ್ಪೇರು. ಕೇಕ್ ದ ಮಿತ್ತು ಕ್ಯಾಂಡ್ ದಿಯರಂಡು. ಆ ಕರೆಂಟ್ ಹೋಗ್ಬುನೆ. ಎಂಜ ಕರೆಂಟ್ ಹೋಗ್ಬುನಿ? ಮರಳು ಬಾತೇರ ಬಲ್ಲಿರು. ಕ್ರಮವನ್ ಪುಣ್ಯ ಅಲ್ತ ಕ್ರಮ ಕ್ಯಾಂಡ್ ದಿಯರಂಡು ಅಮ್ಮಣ್ಣ. ಆ the ಆ ಕ್ಯಾಂಡ್ ದೀದಾಯ್ ಬೊಕ್ಕ ಆ ಕ್ಯಾಂಡ್ ನಾನು ಪೊತ್ತೇರಂಡು. ಸೂಟೆಡ್. ಸೂಟೆಡ್ ಎಂಚಿನ ಮಾರೆ, ಮಾರಿಗಿಡ ಪುಣ್ಯ ಸೂಟೆಡ್ ಅತ್ತು. ಕುಡೊಂಜಿ ಬತ್ತಿರ ಬತ್ತಿ ಪೊತ್ತೇರಂಡು. ಐದು ಒಕ್ಕ ದಾದ ಗೊತ್ತುಂಡೆ? ಆ ಪೊತ್ತೊಂದು ಪುನ ಕ್ಯಾಂಡ್ ನಾನು ಉರ್ತು ತೆಕ್ಕಾರಂಡು. ಎಂಚ? ಉರ್ತು ತೆಕ್ಕಾರಂಡು. ನಿಗಿಲೆಗೆ ಸೀದಾ ಮರಳುಮೆ. ಹೌದಾಗಿ. పొత్తాళ్ళ నిగిలే తెక్కాళ్ళ నిగిలేనా? ಐಕೆ ಬಂದ್ಬಿಡಿ ಮಲ್ಲ ಪೆದ್ದೆ ನೀರೇ ಗೊತ್ತಿದ್ದಾವು. ಕ್ರಮ ಅಲ್ತ ಐದು ಪಕ್ಕ ದಾದ ಗೊತ್ತು ನಮ್ಮಣ್ಣ? ಆತ ಮಲ್ಲ ಕೇಕ್ ದೀಪ್ ದುಪ್ಪಿರತ. ಅಂದು. ಆತ ಮಲ್ಲ ಕೇಕ್ ಕಟ್ ಮಲ್ಪೆರೆ ಗೀತ್ ಮಲ್ಲ. ಮಡು ಬರ್ಬೇರಿ. ಚೆಕ್ ಮಡು ಮಡು ಬರ್ರಿ. ಯಾನೆ ಕನಕದಾರ ಬೇರೆ ಹೋತಿ ನಾನು. ಇಂದು ಕನ್ನಕೊಯ್ಕೆ. ಇರ ಪುನಕ್ ಮಂಡ್ಯ ಸರಿಜನ್ನ ಮಡು ಕೊರ್ಪು ನೆತ್ತು. ಆ ಕೇಕ್ ಕಟ್ ಮಲ್ಪೆರೆ ಈತ್ ಮಲ್ಲ ಬಿಸತ್ತಿ ಕೊರ್ಪೇರಿ. ರಾಮ ರಾಮ, ಎತ್ತು ಮಲ್ಲ ಬಿ ಸತ್ತಿಂಬೆ. ಮುದೇಲ್ದಾಯ್ತು ಬರೀ ಕೊಡಿದಿಲ್ಲಿ. ಆ ಬಿಸತ್ತಿ ಮೂಲುಂಡು. ಬಗೆ ಮಂಡ್ಯ ಸತ್ಯ ಹೊಸ ಪಾತ್ರೆ ನೆತ್ತು ಅಮ್ಮಣ್ಣ. ಅಂಚ ಬಾರಿ ಶೋಕದ ಕ್ರಮ. ಅಪ್ಪಗೆ ಯಾನ್ ಅಲ್ಪ ಕೇಕ್ ಕಟ್ ಮಲ್ತೊಂದು ಪೇತ. ಅಂದಂದೆ. ಕೇಕ್ ಕಟ್ ಮಲ್ತೊಂದು ಪುನಗ ಎನ್ನ ಫ್ರೆಂಡ್ ನಕಲ್ ಪಿರ ಹೊಡೆದು ಬುಲಿಪೇರೆ. ಬುಲಿಪೆರೆ ಎನ್ನ ಅವಳು ಪುನಃ ಚೆಪ್ಪುಡ್ತೀನಿ. ಬರ್ತಡೇ ಕೇಕ್ ದೀತೀನಿ. ಬುಲಿಪೆರೆ ಅತ್ತು. ಎನ್ನ ಪಿರೋಡಿತ್ತಿನ ಫ್ರೆಂಡ್ ನಕಲ್ ಸಾಂಗ್ ಬನ್ನಿಯರೆ. ಅವಸಾಂಗ ಹೆಂಗೊತ್ತುಂಡು? ಓ. ಹೆಂಗೊತ್ತುಂಡು? ತುಕ ಬಲ್ಲೆ. ತತ್ತನು. ರಾವ ರಾವ್ ಕರ್ಂಗ ರಾವೇರನ್ನೇ ಕೇನು ಜಲ ರಾವ ರಾವ. ತೆಗುಂತಲೆ ರಾವತ್ತಿರ್ನ ಸಾವು ಮಂಡೆ ಸರಿ ಜನ ಬರ್ತ್ಡೇ ಸಾಂಗ್ ಗೊತ್ತಿದ್ದೀರಿ? ಓವೆ. ಬರ್ತ್ಡೇ ಸಾಂಗ್ ಯಾನ್ ಮಾಡ್ಬೇಕು ಕಿವಿಗೊರ್ಲೆ. Happy birthday to you, happy birthday to you, happy birthday to you. ನಿನ್ನ ಪದ್ಯ ರಾವೆ ಆವು. ಅಮ್ಮಣ್ಣ ಒಬ್ಬರು ಇರೆ ಗಂಧ ಜಾಪುಜಿ ಸೈಯಡ್ ಇರು ಪ್ರಾಯದಾರು ದಾದ ಗೊತ್ತು ನಮ್ಮನ್ನ? ಇತ್ತೆ ದಾಮಣ್ಣ ಇಂಕ ಪೊದು ಮಲ್ಪೆರೆ ಇನ್ನಿ ಇಡೆ ಬರ್ಪೆ ಬಂತೀರಿ. ಅಂದ್. ಎಂಚ ಬರುವಿರ? ಅಲ್ಲ, ಅವಳು ಬರ್ಪುನ ಬೇಕುದಿಲ್ಲ. ಬತ್ತೀರ. ಒಂದು ಕೊಡಿ. ಓ ದೇವ, ದಾಮು ಬತ್ತದು ಚೆಂಡೆ ಪಟ್ನ ಪೊಡಿಗಂಡ. ಅಂದು. ಓ ದೇವ, ಈ ದಾದ ಮನ್ಪ ಎಂ ಬಿ ಆರ್ ರಮೇಶ. ಯಾನು ಒಂದು ಬ್ರೋಕರ್ ತುಂಬ ಭಾರಿ ಮಲ್ಲ ಚೆಂಡದೆ ಆತ. ಎಂಚ? ಕೇರಳ ಹುಡುಗಿ ಯಾನ್ ಚೆಂಡೆ ಪಟ್ಟು ಪಿ ಆರ್ ರಾಮ ರಾಶಿ ರಾಶಿ ಜನ. ಅಂದ. ಚೆಂಡದೆ ಭಾರಿ ಮಲ್ಲ. ಅಂದ. ಅಂಚ ಕೇರಳಡು ಭಾರಿ ಮಲ್ಲ ಚೆಂಡೆ ಬಟ್ಟುನೈ. ಎಂಚ? ಬಟ್ಟುನೈ. ಪಕ್ಕ ಅಂಬೇರಿ. ನಟ್ಟುನೈ ಉಂದೇರು ನಿನ್ನ ಅಮ್ಮೇರ? ಚೆಕ್ ಅಮ್ಮೆ ರತ್ತಿ. ಸಿದ್ದಿ ಅಮ್ಮೇರ. ಚೆಕ್ ಅವು ಅಮ್ಮಣ್ಣಿ. ಓ ಅಮ್ಮಣ್ಣಿ ಆರು ನಮ್ಮೇರು. ಚೆಕ್ ನಮ್ಮ ನೆರೆ ಕರೆತ ಅಮ್ಮಣ್ಣೆ. ಓ ದೇವ, ನರೆ ನರಕರ್ತ. ಅಮ್ಮಣ್ಣೆ. ಓ ಅಮ್ಮಣ್ಣೆ ನೀರು ಉಲ್ಲಾರ ಮಾರ್ರೆ. ಓ ದೇವ, ಇರುಲ್ಲಾರ. ರಮ್ಮಣ್ಣ. ತೊಂದರಜ್ಜ. ಎಂಚ? ತೊಂದರಜ್ಜಿ. ಕಾರು ಅಂತ ತಿರ್ತಿ ಪುನೆ. ದಾಯೆ? ಈ ಜನ ಎದುರು ತಕ್ಲೆ ತೊಂದರೆ. ಸ್ವಲ್ಪ ಅಂದಿಜ್ಜಿ ಅಮ್ಮಣ್ಣೆ ಬತ್ತದು ಬತ್ತದು ಕುತ್ತ ಅಂತ. ಎಂಚಿನಿ? ಕಾರು ಒಟ್ಟಾತ್ ಬಂದ್ಕೊಳ್ಳೆ ಅಮ್ಮಣ್ಣ ಪರ್ತುಣ ಮಾರ. ಪರ್ಪುಣಿ ಅಮ್ಮಣ್ಣ. ಅಮ್ಮಣ್ಣ ದಾಯೆ ಪರ್ಪರಮ್ಮಣ್ಣ ಬಾಯ್ ಪರ್ಪರ್ಗೆ ಪರ್ರೆ ಬಲ್ಲಿ ಪರ್ಂಡ ಲಿವರ್ಗೆ ಪೆಟ್ಟ. ಯಾನ್ ಅವೆಕ್ಕೆಂಬೆ. ಆ? ಯಾನ್ ಈಗ ದುಮ್ಮುದಲ್ಲಕ್ಕಿದ್ದೆ ಪರ್ಪುಜಿ. ಅಂದ. ಕಮ್ಮಿ ಹೇಳ್ತೇನೆ. ವೆರಿ ಗುಡ್, ದುಮ್ಮದ ಪರ್ಪುಜಾರ? ಪರ್ಪುಜಿ. ಏಪಲ ದುಂಬದ ಪರ್ ಏತ್ ಪರ್ವಂತ ಇರುತ್ತಲ್ಲ. ಅತ್ತ? ಕಮ್ಮಿ ಅಲ್ದಿರ. ಅಲ್ಲ. ಪಲ್ಲೆಕ್ಕ ದುಂಬಿಯತ್ ಪರ್ವಂತಾರು. ಒಂಜಿ ಕ್ವಾಟ್ರೆ. ಇತ್ತೇತ್ ಪರ್ಪರ್. ಒಂಜಿ ಮುಕ್ಕುಳಿ. ಅಲ್ಲ, ಅವು ಪನ್ಪುಣಿ ಒಂಜಿ ಮನುಷ್ಯನ ಯಾಪಲ ಒಂಜಿ ಬದಲಾವಣೆ ಬೋಡು. ಅಲ್ಲ. ತೂಲ ಏತ್ ಒಂಜಿ ದುಂಬು ಒಂಜಿ ಕೋಟ ಪರ್ವಂತೇರು, ಇತ್ತೆ ಒಂಜಿ ಮುಗುಲಿ. ಅವು ಚೇಂಜ್ ಆವಡು ಬದಲಾವಣೆ. ಪನ್ನ ಒಂಜಿ ಮುಕುಲಿ ಡೇತ್ ಪತ್ತುಂಡು. ರಡ್ಡು ಕ್ವಾಟ್ರೆ. ದಾಮಣ್ಣ. ಅದು. ಅರ್ನ ಮುಕುಲಿ ಮಲ್ಲತೆ. ಎಂಚ? ಅರ್ನ ಮುಕುಲಿ ಮಲ್ಲತೆ. ನಿಜಂಡಲ್ಲ ಅರ್ನಂತೆ ಮಲ್ಲನಿ. ಅತೆ. ನೆಟ್ ನೆಟ್ ರಡ್ಡು ಕ್ವಾರ್ಟರ್ ಹತ್ತು. ಬೊಕ? ಒಂಜಿ 5 ಕ್ವಾರ್ಟರ್ ಬತ್ತು. ಬೊಕ? ಎಂಚಿನ ಅಮ್ಮಣ್ಣ? ನಾನೆ. ಶ್ರೀ ರಾಮದೇವ ಇಂಚಿನೆ. ದಾಮಣ್ಣ. ಪರ್ರ. ಅರ್ನ ಉಪ್ಪಾಡು ಇತ್ತೆ ಯಾನ್ ಪಂಡಿನ ಪೊಣ್ಣು ಸೇದಾದಾನ್. ಓ ದೇವ, ಪೊಣ್ಣು ಇಂದ. ಅಮ್ಮಣ್ಣ ವಿಷಯ ಗೊತ್ತುಂಡ? ನಾನೆ. ನಮ್ಮ ರಮೇಶ್ ರೈಸ್ ಮಿಲ್ ರಮೇಶ್ ಪಂಡೆ. ಮದಿಮೆ ಫಿಕ್ಸ್ ಆಂಡು. ಪಂಡೆ. ಯಾನ್ ಪೊಣ್ಣು ತೇರೆ. ಒಯ್ಜಿ. ಓ ದೇವ, ಏತ್ ಶೋಕದ ಪೊಣ್ಣಿ. ಅಂದ. ಓ ದೇವ, ಕಾಯಿ ಮುಟ್ಟುನಗ ಒಂಜಿ ಆತ ಒಂಜಿ ಖುಷಿ ಆಪುಂಡು. ಅಂದಾಮೆ. ಹೊರ ರೆಂಕೆ ಮರಲ ಆತು ಶೋಕದ ಪುಣ್ಯ. ಅಂದ. ಲೇ ದಾಮಣ್ಣ, ಬೊಕ ಫೋನ್ ಅಪ್ಪನಕುಲ್ ಪೂರ ಪಂಡೇರತ್ತೆ? ಎಂಚ? ಅಪ್ಪನಕುಲ್ ಪೂರ ಪಂಡೇರತ್ತೆ? ನಿನ್ನ ಒಂಜಿ ಅಪ್ಪ ಪಂತನು ಮರ, ಬಾಕಿದ ಕ್ಲೋಸ್. ಒರಿ ಒರಿಯೇ. ಒರಿ ಅಪ್ಪ. ಆ. ఒక ಅಪ್ಪನಕ್ಲು ಬಂದ. ಅವು ಎಂಟ್ಲೇಟ್ ಅಪ್ಪರಾಗ್ಲೇ ಮರ್ಯಾದೆ ಕೊಡ್ತು ಬರ್ತೀನಿ. ಅಂಚಾರ ಬಾಕಿದ ಅಪ್ಪನಕ್ಲೆ ಮರ್ಯಾದೆ ಆಯ್ ಪನ್ಪುಣಿ, ಆಯ್ ಪನ್ಪುಣಿ ದಾದ? ಎಂಜ? ಅಪ್ಪನಕ್ಲೆ ಮರ್ಯಾದೆ ಕೊರ್ಪುಣಿ. ಹಾ, ಹಾ. ಅಪ್ಪನಕ್ಲೆ ದಯ ಪಂಡ ಆಯನ ಸಮ ಇತ್ತ ಮರ್ಯಾದೆ ಪಂಡ ನೆಂಪು ನಿಂಬ್ಯ. ಪನ್ಲೆ. ಇತ್ತೆ ಮೇರೆ ನಮ್ಮೇನ ಪುದರ್ ಎಂಚ ಗೊತ್ತುನ? ಗೊತ್ತಿಜ್ಜಿ. ಓ ದೇವ, ದೇವಣ್ಣಿ. ಆ. ಬಾರಿ ಮಲ್ಲ ಒಂಜಿ ಪಿರಾಕದೊಂಜಿ ಬಾರಿ ಒಂಜಿ ಮನುಷ್ಯ ಉಂಡ, ಎಡ್ಡರ ಮನುಷ್ಯ ಉಂಡ ದೇವಣ್ಣಿ. ಅದೇ. ದೇವಣ್ಣಿ ಎಲ್ಲರು. ಆ. ದೇವರಣ್ಣೊಂಜಿ ಮರ್ಯಾದೆ ಇಡ್ಲಿಪ್ಪುಂಡು ದಂಡ ಇಂಚೆಲ್ಲೆಪ್ಪುಂಡುವೆ. ದೇವಣ್ಣೆ ಅತೆ. ಅಂದು. ದೇವರೇ. ದೇವಣ್ಣನು ದೇವರೇ. ಅನ್ನ. ಅಮ್ಮಣ್ಣನು. ಅಮ್ಮೆರೇ. ಉಪ್ಪಡಿ ಉಪ್ಪಡಿ ಎಟ್ಟಾಪು ಎಟ್ಟಾಪು. ಎಂಚ? ಉಪ್ಪಡಿ ಉಪ್ಪಡಿ ಎಟ್ಟಾಪು. ಇಲ್ಲಡಿಕ್ತಿನ ನಾಲ್ದಾದ ಕೆರ್ಪ ಬಡಿದಿರ 12. ಒಚ್ಚ. ದಾಮಣ್ಣ. ಆ. ಪಂಡಿಲಕ ಪೊಣ್ಣನ ಫೋಟೋ ಮಿನಿ ಉಂಡ? ಆ? Photo photo. ಅಮ್ಮ ನಿಂಬೆ ಇಲ್ಲ ಕಡಿದೆ ಪೋಯ್ ಒಂಜಿ ಪೊಣ್ಣನ ಆತ ಬೇಗ ಒಂದು ಇಜ್ಜಿ ಒಂದು ಅದು ಯಾನ್ ಕೊರ್ಪುಜ ಫೋಟೋ. ಫೋಟೋ ಕೊರ್ಲಿ, ಫೋಟೋ ಕೊರ್ಲಿ. ಐಸ ಆನು ಸಮಾ ತೂಲಗಮ್ಮೆ ದಾಮು. ನಾನೇ. ಕಟಬಣ್ಣ ನಾಯಿಗೆ ಗಂಜಿ ತೆಲಿ ಮಾಡಲ್ಲ. ಫೋಟೋ ಪಾತ್ರ ಹುಚ್ಚಿ ಮಾರ. ಬಾಯ್ ಗಮಸರ ಅಲ್ಪ. ಆ. ಪಟ ಪೋಡೇನ? ಅಂದ ಅಂದ. ಪಟ ಪೋಡಿಗೆ ಕೈಯಾಡ್ ಕೊರ್ಕ ಒಂಜಿ ಫೋಟೋ ಒಂಜಿ ಫಸ್ಟ್ ಪೊಣ್ಣಂತು ಖುಷಿ ಆಪುಂಡು ತಯ್ಯಾಡ್. ಅಮ್ಮಣ್ಣ. ವಾ. ಪಟ ಚೇಂಜ್ ಆಂಡ. ಏರ್ನ? ಸಕಿಲ ಎನಿ ಕೊರಿಯನ ಉಷ್ಟು ವಾಯ್ಸ್ ಮಾರ್ರೆ ಎಂಚಿನವೆ? ದಾಮಣ್ಣ, ಒಂದು ಪೊಣ್ಣ. ನಿನ್ನ ಮೋನೆಡದ ಕಣ್ಣ. ಅಂದು. ಕುಡದಂಡ ಪೊಣ್ಣನ ಪಟ ದುಡ್ಡು ಪೊಣ್ಣ ಅದಕ್ಕೇನು? ಪಂಡಿನ ಕಮ್ಮಲ್ನ ಪುದರ್. ಎಂಚ? ಪುಲ್ದಾರ್. ಉದಾರಿ ಕಮಲ್ಲ. ಯಬಾ. ಎಂಚ? ಮೋನೆ ತಕ್ಕ ಪುದರ್ ಅತ್ತದೆ. ಪಂಡಿ ಲೆಕ್ಕ ನಿನ್ನ ಪುದರ್ ಎಂಚ? ರಮೇಶಿ. ಅವು ಮೋನೆ ತಕೊಂಡ. ದಾಮಣ್ಣ. ಆ? ಮೊಲೆನ್ ತೂನಗಜ್ಜ ಎಂಕ್ ರಂಬೆಂತು ಇಲ್ಲ ಕಾಪುಂಡಿಯೇ. ಐಸ ಆಯೇ ಪಟ ತೂನಾನೆ ರಂಬೆಗೆ. ಯಪ್ಪ. ಒಂಜಿ ವೇಳೆ ನಿಜ ತುಯಂದ? ತುಂಬೆಗೆ. ಅದೇ. ದಾಮಣ್ಣ, ಈ ಫೋಟೋ ತೂನಗೆ ಒಂಜಿ ಪದ್ಯ ಪನೋಡು ದಾಪುಂಡು. ದೇವ, ಒಂದು ಲಗಡಿ ಪೋಯಿ ಎಂಬಿ ಪದ್ಯ ಪದ್ಯ ಪನೋಡು ದಾಪುಂಡು. ಪನೋಡೆ. ಆಡು ಪನಮ್ಮ. ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜಿಡಿಗೆ. ಎಂಚ ಎಂಚ? ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜಿಡಿಗೆ. ಬೀಜಿನ ಗಾಲಿಗ್ ಇಂಬೆ ತಿರ್ಗು ಬೂರಿಯಾಗ. Antony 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 Antony. ಅತ್ತೋನೆ ತೀರ್ ಸರಿಗ ಉಂತೋನಿ ಮಾರ್ರೆ ಓಟೆ ಮಾರ್ರೆ ನಾನು ಮುಂಡು ಗಿದ್ದು ಪೋರ. ದಾಮಣ್ಣ. ಆ. ಪಂಡಿಲಕ ಮುರಣಿಯವರು ಯಾನ್ಲ ಕೆಲವು ದಿಗಡು ಪೊಣ್ಣು ದಿಯರ ಪೋದಿತ್ತೆ. ಅಂದ ಓ ದೇವ, ಪುಣ್ಣು ತೀರ್ ಪಯಣವೆ? ಅಂದ ಅಂದ. ಓಟೆ ಮಾತು ಪೋಯ? ಯಾಮೂರ ಆಶಿಕ ನಡೆ ಪೋದಿತ್ತೆ. ಓಟೆ? ಆಶಿಕ ನಡೆ. ಆರ್ ಪಂಡೇರ್. ದಾದಾಗೆ? ತೊರ್ತು ಬಿದ್ದಾಡಿ ಮಾರ ಪಕ್ಕದ ಪಂಡ್ರೆ ಒಂಜಿ ಒಟ್ಟ ಹಸಿ ಬಾಯ್ ಬಿಡ್ರೆ ಅಲ್ಲಿ ಮೇ. ದಾಮಣ್ಣ. ಆ. ಊರು ಅಡಿ ಮೇಲಾವಡು. ಆ. ಯಾನ್ ಮಾದಿ ಮೇಂಡ ಮೊಲೇನೆ. ಊರು ಅಡಿ ಮೇಲಾಂಡ. ಯಾನ್ ಮಾದಿ ಮೊಲೇನೆ ಎಂದು. ಊರು ಅಡಿ ಮೇಲಾಂಡ ಉಂದುವರಿ ಉಂಡು ಎಂಚಿನ ಮೋಟ್ರ್ ಹಸಿ ಬಾತೇನೆ. ಪಂಡಿಲಕ ವಹಿವಾಟು. ಏ ಪಣ್ಣ ಬೇರೆ ಅಮ್ಮಣ್ಣ. ನಾನೇ. ಪೊಣ್ಣನ ಪಾರ್ಟಿ ಇಂಚಿನ. ಎಂಚ? ಓ ದೇವ, ಬಾರಿ ಕಷ್ಟ ತಕ್ಲತ್ತ. ಅಂದ. ಏ ದೇವ, ಇಂಚಿನ ಕಾಸು ತಕ್ಲು ಪಂಡ ಬಾರಿ ವಹಿವಾಟು ತಕ್ಲಕ್ಲು. ಲೇ ದಾಮು, ಈಲ ಬಂಟೋಡಿಯ. ದಾದಂದು. ನಮ್ಮ ಆನಡ ರಡ್ಡ ಅರಿಣ್ಣು. ಅರಿತ ಮಿಲ್ಲಿಯೇ. ಅವ ಮಿಲ್ಲಿ ಮಿಲ್ಲಿ. ಪನ್ ಪನ್ ಪನ್ನೊಂದೇ ಕುಲ್ವೆ ನಮ್ಮಣ್ಣ ರಡ್ಡ ಅರಿತ ಮಿಲ್ಲುಂಡು, ಬಾರಿ ಮಲ್ಲ ಓನರ್ ಅಂತೇನ್ ನೀರ್ ದಾದ ಪನ್ಪರ್. ನಾನೇ. ಮೇನ ಅರಿತ ಮಿಲ್ಲತ್ತ. ಅಂದು. ಅಕ್ಲ ದಾದ? ಅದಾದ. ಮರತ್ತ ಮಿಲ್ ಎಲ್ಲ ನೀ ಮಧ್ಯಾಹ್ನ ಪನ್ಪೆರೆಂಚ? ಎಂಚ? ಅರಿತ ಮಿಲ್ಲುಗಲ ಮರತ್ತ ಮಿಲ್ಲುಗಲ ಮದಿ. ಅವನ್ನ ಮದಿಮೆ ಹೋಲು. ಅವು ಪೇಪರ್ ಮಿಲ್ ಅಂಚ ಬಾರಿ ಶೋಕದಂಜಿ ಮದ್ಮೆ ಆಪುಂಡು ಮಂಡ ಚಂದ ಪೋಚ. ದಾದ ಗೊತ್ತು ನಮ್ಮಣ್ಣ. ಪನ್ನು. ಬೊಕ್ಕ ಎನ್ನಡ ಆಕಡ ಕಾಸತ್ತ. ಕಾಸು ಭಯಂಕರ ಉಂಡು. ಅಂದ. ಏ ರಾಮದೇವ, ಬೊಡಿತ ತುಂಡು ಕಾಸು. ಇತ್ತ ಎಂಡದಾನ ಇಜ್ಜ. ಆ. ಕುರಿಯುನ ತುಂಡಿಯೇ. ದಾದ ವೇಲಕಾಯ? ಕಾಸು. ಆ ಏನಾತು ಮಲ್ಪುಣವೆ ಕೊಂಗಿ ಉಂಟು. ದಾಮಣ್ಣ, ನನ್ನ ನೆಕ್ಸ್ಟ್ ಬಾರ್ ಪಾಡೋದು ಒಂದುಲ್ಲೆ. ಆ ಕೋರಿಗೆ. ವೈನ್ ಶಾಪ್. ವೈನ್ ಶಾಪ್. ಅಂದ. ಅವು ಪ್ರೋಗ್ರೆಸ್ ಪಂಡ. ಎಡ್ಡ ನಮ್ಮ ಎಡ್ಡ ಅವಡು ಜೀವನೋಡು ಎಡ್ಡ ಅವಡು ಮಿತ್ತು ಬೋಡು. ಪಂಡಿಲಕ ಏಪ ಹೋಯಿ? ಆ? ಏಪ ಹೋಯಿ? ಏಪ ಪೋಪುನಿಯ ಅಮ್ಮಣ್ಣ? ಆ. ಎಲ್ಲ ಅಂಗಾರೆ ಪೊಣ್ಣು ತೇರೆ ಪೇರಂಡು ರೆಡಿ ಅವಡಿ. ಅಂಗಾರೆ ಬರ್ಚಿ. ಅದ ಇಲ್ಲ ಭೂತಗ. ಚೆಕ್ ಭೂತಗತಿ ಎಂಗೊಂಜಿ ಪಿಕ್ಚರ್ ತೀರ ಬೇರೆ. ಓ ಮಾರಿ, ಎಂಚಿನ ಪಣೊಂದುಲ್ಲ ಬೇ. ದಾತ್. ಪಿಕ್ಚರ್ ತಗೊಂದುಲ್ಲ ಪಣೊಂದುಲ್ಲತ್ತ. ಅಂದ್ ಅಂದ್. ಮಂಡೆ ಸಮಾನಕ್ಕೆ. ಅಂದ್ ಎಡ್ಡೆ ಪಿಕ್ಚರ್ ಯೋ. ಎಡ್ಡೆ ಪಿಕ್ಚರ್ ಅಂದಾಣಲ್ಲದ. ಏ. ಪೊಣ್ಣು ತೇರುಂಡು ಆತು ಶೋಕದ ಏನು ಮಗ. ಪೋಪುನಮೆ. ದಾದ ಫನ್ ಪರ್ ದಾಮಣ್ಣ. ಓ ಪಿಕ್ಚರ್? ಬಾಹುಬಲಿ 2. ಇನ್ನು ಬಾವುಲೆಲ್ಲ ಕರ ಪೋಪುನ. ಅದೇ. ಓಕೆಂಜಿನ. ಅವ್ನ ಪಿಕ್ಚರ್ ದಾದ ಗೊತ್ತುಂಡ? ರಡ್ಡು ವರ್ಷದಿಂಚಿ ಎಂಗ್ ತರ ಕಿರ್ಂಬು ಕಿರ್ಂಬು ಕಿರ್ಂಬುದು ಸಾಕಾದ ಬೋತು. ದಾತಂದು. ಕಟ್ಟಪ್ಪಿ ಬಾಹುಬಲಿ ದಾಯಿಕಿರಿ. ಕೆಂಡರ ಅಮ್ಮಣ್ಣ. ಇಂಜ. ಎಮ್ಮೆ ಪನ್ಯ ಪಾತ್ರೆ ಕೆಂಡರ. ದಾದಾಗೆ. ರೊಡ್ಡು ವರ್ಷದಿಂಚ ತಾರೆ ಕಿರ್ಮಂದು ಯೋಚನೆ ಮಲ್ಪಣಿಗೆ. ನಾನೇ. ಕಟ್ಟಪ್ಪಿ ಬಾಹುಬಲಿನಿ ದಾಯಕಿರಿ. ಅವೇ ರಡ್ಡು ವರ್ಷೋಡು ಅಮ್ಮಣ್ಣ, ನಮ್ಮ ದೇಶದ ಸೈನಿಕರು ಏತು ಜನ ಕೆರಿಯರು ಅಕ್ಲೇನ್ ದಾಯಕಿರಿಯರು ಏರ್ಲ ಮಂದಿರು. ಒಂದು ನಮ್ಮ ದೇಶದ ಪರಿಸ್ಥಿತಿ ಅಮ್ಮಣ್ಣ. ಬಣ್ಣ ನಮ್ಮ ಆ ಗಡಿಟ್ಟು ಬೆಡಿ ಮತ್ತೊಂದು ಪರಾಮ ರಾತ್ರಿ ಪಗಿಲು ಕಾತೊಂದು ಕುಲೇರು ದಾಯಕ್ಕೋಸ್ಕರ. ದಾಯ್. ನಮ್ಮ ದೇಶ ಎಡ್ಡವರು ಅಂಚಿನ ದೇಶದ ಸೈನಿಕರಿಗೆ ನೀ ಕೊರ್ಪಣೆ ಬೆಲೆದಾದ ಒಂದು ನಮ್ಮ ದೇಶದ ಪರಿಸ್ಥಿತಿ. ದಾಮು, ಈ ಬಣ್ಣ ಪಾತ್ರ ನೂದಕ್ಕೂ ನೂದು ಸತ್ಯ. ಇಂದು ನಮ್ಮ ಜನಮಾನಿಲ್ಲ ಮಂಡೆಡುಪ್ಪೊಡು. ಇಪ್ಪಡು. ಅವೊಂದು ಇಂದು ಕಟ್ಟಪ್ಪಿ ಬಾಹುಬಲಿ ಕೆರ್ರೆ ಬಲ್ಲಿತ್ತೀನಿ. ಅವನ್ ಕಟ್ಟಪ್ಪಿ ಬಾಹುಬಲಿ ಕೆರ್ರೆ ಬಲ್ಲಿತ್ತನ್. ಬಕ. ಇರೇನಿ ಕೆರ್ಪ. Rice Spices started in the year 2019. Today we have crossed 45 plus products. All our products are pure and natural without any adulteration. The products have authentic recipes. Process of preparation is also in a traditional way. We supply products to different supermarkets, retail shops, and we take up bulk orders for hotels and caterers. We have an experiential store at Rice Spices, Chilimbi, opposite Reliance Mart, Mangaluru. Contact 96065 93921.